ಬಚ್ಚಲಿಡ ಬಚ್ಚದೋಲಪ್ಪ ಏರೋ what ಪೋಪೆ ಚಲಡಿಲೋ ರೆಲೆ ಮಗೋ ಏರೋ ഞാനും ഞാൻ ബാലയിലൊക്കെ ഞാൻ ಇಡೀ ಬಚ್ಚಕತ್ತು ನೆಡ್ ದುಂಬುಲ ಅವ್ಲು ಇಪ್ಪು ಓಲಿತ್ತಂಡಲ್ಲ ನಮ್ಗೆ ಎರುಟು ಬಾರಿ ಪ್ರೀತಿ ಇತ್ತು ಎಂಗ್ಲು ದುಂಬು. ಇಂಜಿನಿಯರ್ ತೋರಣ ಇಪ್ಪುಣತೆ ಸಪುರಾಪುಜಿ ಏರು ಏರು ಕಮ್ಲಲ್ಲ ಒಂಜಿ ಏಲ್ ಸುತ್ತು ಏರು ಗಿಡ ಉಂಡು ತೋರ ಇತ್ತಿನ ಏರು ಆ ಏರು ಬಚ್ಚೋಡಂಡ ಎರಡು ಮೂರು ಸುತ್ತು ಏರು ಗಿಡದ ಬುಡಿಯರ್ನ ಏರು ನಮಗಿದೆ ಬುಧಾರ ನಾಗರಹಜೆ ಕಾಟಿ ಚೆನ್ನೆ ಮೋಡೆ ಪಾಂಡು ಬೊಟ್ಟಿಮಾರು ತಾಟೆ ಇಲ್ಲ. ಪೂರ ಎರು ನಮ್ಮ ದಪ್ಪನ್ನ ಎರು ಇತ್ತು. ಈ ಗಿಡಪ್ಪನಕಲೆಲ್ಲ ಈ ದಪ್ಪನ ಒಂಜಿ ಕಾರ್ಯಕ್ರಮ ಭಾಗವಹಿ ಭಾಗವಹಿಸಂಡ ಎಡ್ಡೆ ಹೆಲ್ತ್ ಗ್ಲೇಟೆ ಮಾತೆಗ್ಲ ಒಂಜಿ ಮೂಜಿ ಗಂಟೆ ನಡಪುನ ಮಣ್ಣಾಗ ಸುಲಭ ಆಗ್ತದೆ. ಎರ್ಲು ಮಸ್ತ್ ಪೋಖರಿ ಮಲ್ತನ ಉಂತ ಉಣ್ಣೆ ಇಜ್ಜ ಆಯ್ ನಮಕ್ಕಲ ಗರ್ವಾರ್ ನಾವಂಡ ಕೇಣು ಜದೆ ಐಕ್ ದೇರುನಿ. ಬೆನ್ಪಾವನೆ. ಅಟ್ಟಿ ದಪ್ಪರ ಏನ ನೂದೆಟ್ಟು ಒಂಜಿ ಏರು ಅಂಚಿನೇರು ಪತ್ತೊಂಡ್ರ ದಪ್ಪರ ಬುಡ್ದೆ ದಪ್ಪುಡು. ಈ ಸ್ವರ ಕೊರ್ಪಾರತ್ತೆ ಹೌದಾಯ್ತಾ ಪಂಡೈತೆ? ಅವ ಏರು ಕೊಂಜಿ ಬಾಸೆ ಏರುತ ಬರಿಕ್ ಪಾರ. ಬರಿಕ್ ಬರ್ದಾಯ್ತ. ಕೊಡಿಪೋ ಬರಿಕ್ ಓ ಮಾದು ಮಾದನಾಗ. ತಿರ್ಗಂಡ. ತಿರ್ಕ್. Side. ಮುಟ್ಟ ಬಲ ಅಂಚು ಪೋ ಪಡಬೋವನ ಇಂಚು ಬಲ ಅಂಚ ನಮ್ಮ ಲೆಫ್ಟ್ ರೈಟ್ ದಲೆಕನೆ. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೆಲು. ನಿಖಲ್ ನನಾದ್ಲ ಎಂಕ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆತಿಜಾರಂಡ ಪ್ಲೀಸ್ ಎಂಕ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಖಲ್ ಸಬ್ಸ್ಕ್ರೈಬ್ ಮಲ್ತಂಡ ನನಾದ್ ವಿಡಿಯೋಸ್ ಮಲ್ಪರೆ ಎಂಕ್ಲೆಗ್ ಉಮೇದ್ ಬರ್ಪುಂಡು. ವಾಯ್ಸ್ ಪುತ್ರ ತೋಂದಿಪ್ಪುನ ಮಾತಾ ವೀಕ್ಷಕರಿಗೆ ನಮಸ್ಕಾರ. ವೀಕ್ಷಕರೇ, ನಮೈನಿ ವೇಣೂರು ಮೂಡಿಕೊಟ್ಟಿಡುಲ್ಲ. ವೇಣೂರು ಮೂಡಿಕೊಟ್ಟಿದ ಕಾಟಿ ಪಣಪುನ ಇರುತ್ತ ಬಗ್ಗೆ ನಿಕ್ಲೆಗ್ ಮಾತಿರ್ಲ ಗೊತ್ತುಂಡು. ಈ ಸರ್ತಿ ಬಳ್ಳದಮಲ್ಲ ವಿಭಾಗದ ನಂದಳಿಕೆ ಶ್ರೀಕಾಂತ ಭಟ್ರನ ತಂಡ ಚಾಂಪಿಯನ್ ಆಯರ ಮೂಡುಕೊಟ್ಟಿದ ಕಾಟಿ ಪಣಪುನ ಇರುತ್ತಲ್ಲ ಒಂಜಿ ಕೊಡುಗೆ ಉಂಡು. ಅಂಚನೆ ನಮ್ಮ ಕಾಟಿ ಕಂಬಳ ಆಯ್ಬುಕ ಮುಲ್ಪ ಮೂಡುಕೊಟ್ಟಿದ ಕಿದಟಿ ಎಂಚ ಉಳ್ಳೆ ಆಯ್ಗೆ ದಾಯ್ತಪುರ ಕೊರ್ಪೇರು ಆಯ್ನ ಆರೈಕೆ ಎಂಚ ಮಲ್ಪೇರು ಎಂದು ತುಯರ ಬೈದ. ಅವತ್ತಂದ ಇನಿ ಮೂಡುಕೊಟ್ಟಿದ ಈ ಒಂಜಿ ಕಂಡಡು ಮೂಡುಕೊಟ್ಟಿದ ಕಾಟಿ ಬುಕ ಇರುವಲ್ದ ಮುನ್ನನ್ನು ತಪ್ಪೊಂದ್ಲ ಉಳ್ಳೇರು. ಅಲ್ಲೇ ಇನಿತ ವಿಡಿಯೋಡು ಮೂಡುಕೊಟ್ಟಿದ ಕಾಟಿನ ಬಗ್ಗೆ ತಿರಿಯೊಂದು ಬರ್ಕ. ಇತ್ತೆ ಕಾಟಿನ ಇತ್ತೆ ನಮ್ಮ ದಪ್ಪೇರ ತುಂಬ ಬಂದಿಲ್ಲತ್ತೆ ಕಾಟಿ ಬುಕ ಇರುವಲ್ದ ಮುನ್ನನ್ನು ಇತ್ತೆ ದಪ್ಪೇರ ಪೋಪನ ತುಂಬು ದಾಯ್ತಪುರ ಮಲ್ಪಾರು. ಬೈ ನೀರು. ಸ್ವಲ್ಪ. ಬಲ್ಪ ರೆಡಿ ಮಲ್ತದೆ. ಒಂಜಿ ಎನ್ಮ ಅಂಟೆನ ಎಂಗ್ಲು ದಪ್ಪರ ಕಟ್ಟುವ. ಕಂಡನು. ಕಂಡ ದತ್ತದ ದತ್ತದ ಬತ್ತದ ಗಂಜಿ ಬರ್ಪ. ಸಾಧಾರಣ ಏತ್ ಬೊರ್ತು ದಪ್ಪೆರೆ ಪುಂಡು? ದಪ್ಪರ ಒಂಜಿ ರಡ್ಡು ರಡ್ಡರ ಗಂಟೆ. ಇತ್ತೆ ಈ ದಪ್ಪುನ ಉದ್ದೇಶದ ಆಯ್ತು ಪಂಡ ವೈಕ್ ಒಂಜಿ ಎಕ್ಸೈಸ್ ಆಡ್ತಾರ ಅದು ದಪ್ಪನ. ಎಕ್ಸೈಸ್ ಆವಡು. ಈ ಕಂಬಳದ ಸಮಯ ದಪ್ಪುವರ? ದಪ್ಪು. ಕಂಬಳ ಕಂಟಿನ್ಯೂ ಒಂಜಿ ಮೂಜಿ ನಾಲ್ ದಿನ ದಪ್ಪ. ಸೋಮವಾರ ಒಂಜಿ ರೆಸ್ಟ್, ಅಂಗಾರ ಬುಧವಾರ ಗುರುವಾರ. ಮೂಜಿನ ದಪ್ಪೆರ. ಮೂಜಿ ದಿನ ದಪ್ಪರ. ಇಂದೇ ಕಂಡಾಡ ಇಂಚ. ಇಂಚೆ ನೋಡು ಬೊಟ್ಟುಡು ನೀರು ಜನ ಕಂಡೋಡು. ನೀರು ಪೊಡಿ. ಇತ್ತೆ ನೀರಿಪ್ಪನ. ಇತ್ತ ನೀರು ಇಪ್ಪುನ. ಅಂಚ. ಒಂಜಿ 15 ದಿನ ದಪ್ಪರ. ಬುಕ್ಕದ ಆಯ್ತ ಬಲ್ಪರ್ ಬುಕ್ಕ ದಪ್ಪದ ಅದು ಬಣ್ಣ ಬಂಡರ್ ಗಂಜಿ ಬುರ ಕೊರ್ರು. ಅವ್ವಾಯಿ ಬುಕ್ಕ ದಾಯ್ತ ಮಲ್ಪುನ. ಎಡದಕ್ಕ ಬೈಯಾಡು ತೆಕ್ಕದ ಪೂರ ಎಡದಕ್ಕ ಬೈಯಾಡು ಕುಡು. ಕುಡು. ದೆಕ್ಕದು ಎಣ್ಣೆ ಪೂರ ಪಾಡ್ದು. ಎಣ್ಣೆ ಪೂರ ಪೋಯಿ 4 ಗಂಟೆನಾಗ ಕುಡು ಬರ್ಪ. ಏತ್ ಪಂಡ ಒಂದು ಸೀನಿಯರ್ ಇರುವಂತ ಏತ್ ಮಲ್ಪರು? ಒಂಜಿ ರಡ್ಡು ಸೇರು ಬರ್ಪ. ರಡ್ಡು ಸೇರು. ರಡ್ಡು ಸೇರು. ಇತ್ತೆ ಹೆಂಗ್ ಗೊತ್ತಿಪ್ಲೆಕ್ಕ ಈ ಕಾಟಿನ ಫಸ್ಟ್ ಇಡ್ಲ ಬಾರಿ ಮೋಕೆಡ್ದ ಒಂದು ಇಪ್ಪನ ಈರ್ ಪಂಡ ಐತ ಪಿರಾವಡೆ ಇಪ್ಪನ ಈರ್ನ ಬೊಕ್ಕ ಒಂಜಿ ಕಾಟಿನ ಒಂಜಿ ಸಂಬಂಧದ ಬಗ್ಗೆ ಪನ್ಪುನ. ಇಡೀ ಬಚ್ಚಕ್ಕ ಒಂದು ಮೂಲಿ ಇತ್ತು ಫಸ್ಟ್ ಡಾಬಾಡ್ ಇತ್ತು. ಬೋಳು. ಬಸ್ಮಾರು. ಕೈ ಹಿಡ್ದ ಸತ್ಸನ್ನ. ಪಂಡ ಈ ಕಿದೆ ಅದು ಏತ್ ಸಮಯ ಉಂಟು? ಮೂರು. ಒಂಜಿ ಮೂಜಿ ವರ್ಷ. ಮೂಜಿ ವರ್ಷ, ಸರಿ. ಎಡ್ದು ಬೊಕ್ಕ ಅವ್ಲು ಇತ್ತು ಎಡ್ದು ಬೊಕ್ಕ ರೆಸ್ಟ್ ಬಟ್ಟೆ ಸಿದ್ದಾರಣ್ಣ ಇಲ್ಲಲ್ಲಿ ಇತ್ತು. ಆರ್ಲೊಂಜಿ ಬಾರಿ ಪ್ರೀತಿ ಸಾಂಗ್ದೆ ಅವ್ಲು ಇಪ್ಪುನಾಗಲ ನಮ್ಮ ಮುಲ್ತೊಂಜಿ 5 ಗಂಟೆ ಎಲ್ಲ ಕೊಂದು ಬಂದಿತ್ತ. ಆಡೆಗ್ಲ ಮುಲ್ಪಡ್ 5 ಗಂಟೆ. 5 ಗಂಟೆ ಎಲ್ಲ. ಅವ್ಲಿತ್ತ ಈರದ್ ಬಂದಿತ್ತು? ಇಜಿ ಜವಾಹರ್ ಸಿದ್ದಾರಣ್ಣ ತೋಂದಿತ್ತಾರೆ ಬಟ್ಟಿನ. ಪಂಡ ಈರ್ ಬಂದಿತ್ತು. ಮುಲ್ತೂರು ಪೋಂದಿತ್ತ ಎಂಗುಲು ಮೆನ ಪಿರಾವಡ ಮುಲ್ತೂರು ಎಂಗುಲು ಪೋಂದಿತ್ತ. ಐದು ಬೊಕ್ಕ ಒಂಜಿ ರಡ್ಡು ವರ್ಷ ಮೂಲಿತ್ತು ಇರುವೆಲ್ಲಿ ಇತ್ತು ಸತ್ಸನ್ನ ಇಲ್ಲಾಡು. ಅಡೆಗ್ಲ ಬಂದಿತ್ತು. ಅವು ಮೂಲಿತ್ತು ಮುನ್ನನ ಮುನ್ನೆಲ ಮೋಡೆಲ ಕೋಟದ ಮೂಲಿತ್ತು. ಅವಾಗ ಅವು ಮಸ್ತ್ ಮೇಡ್ಲು ಮಲ್ತನ ಎಂಗ್ಲ ಬುದಾಡ ಆಚೆ ಬಾರದ್ ಬುದಾಡ ಅವು ಮಸ್ತ್ ಮೇಡ್ಲು ಮಲ್ತನ ಮುಂದೆ ಅವು ಇತ್ತು ಒಕ್ಕೆಲ್ ಮಲ್ತನೇ ಅವು ಬಾರಿ ಪ್ರೀತಿ ಅವು ನಮ್ಮ ಇರ್ತಲೆ ಕಾಣಿ ಕೊಡೆ ಸತ್ಸನ್ನ ಬತ್ತಿತ್ತೇರು ಆರೈನ ಕೊಡಲ ಬತ್ತದ ಕೊಡಲ ಬತ್ ಪಂಡಿರ ಎರುಲ ಆಯ್ಕಾಂಡು ಗಿಡವಳಿ. ಈರ್ನ ಬೊಕ್ಕ ಅಂದೆನ ಪ್ರೀತಿ ಮೋಕೆ ಬಾಂಧವ್ಯದ ಬಗ್ಗೆ ಪನ್ಪುನ. ಒಂದೊಂದು ಯಾನೊಂಜಿ ಆನು ಬಾಲೆಲ ಕಂದೇನಿದೆ ಇಡೀ ಬಚ್ಚಕತ್ತು ನೆಡ್ ದುಂಬುಲ ಅವ್ಲು ಇಪ್ಪು ಓಲಿತ್ತಂಡಲ್ಲ ನಮ್ಗೆ ಎರುಟು ಬಾರಿ ಪ್ರೀತಿ ಇತ್ತು. ಎಂಗ್ಲು ದುಂಬೊಂಜಿ ಪೈಯೋಟದ ಸದಸ್ಯರ ದೊಡ್ಡ ಕಂಜಿಲ ಕೊರ್ದಿತ್ತೆ ಎಂಗ್ಲಂಜಿ ಮರಡಿ ಸುಚಿನ ಕೊರ್ದಿತ್ತೇರು. ಅವ್ಲು ಇಪ್ಪುನಾಗ ನಮ್ಮ ಬಾರಿ ಪ್ರೀತಿ. ಅವಳು ಅಂಚೆಂದು ದಿತ್ತೆಂಗುಲು ಆತ್ ಇತ್ತೆಗಳ ಅಂಗುಲ ಆತು ಸಂಬಂಧ ಲೆಕ್ಕೊಲ್ಲ. ಇತ್ತೆ ಈ ಕಾಟಿಗೆ ಮೆಟಲ್ ಒಂಜಿ ಐವ ಮುಟ್ಟ ಆದಿಪ್ಪತೆ, ನಾಯರ್ಡೇಸ್ ಮೆಟ್ಲ ಆದಿಪ್ಪು, ಬೊಕ್ಕ ನಮ್ಮ ಬಳ್ಳಿಡೇಸ್ ಆದಿಪ್ಪು. ನಾಯಡ್ ಇರುವೇಲ್ ಪನ್ನಿಲ್ಲ, ಫಸ್ಟ್ ಒರ್ಮ ಮೆಟ್ಲಾಂಡ್, ನೆಕ್ಸ್ಟ್ ದಾಗ ಅಂಬ್ಲಾಡು ಎಡುಮ ಮೆಟ್ಲಾಂಡ್. ಇರುವೆಲ್ ಜಾತೆ ಹೋಗಿತ್ತು ಕಾಟಿಗೆ? ಕಾಲೆಲ್ಲ. ಮುನ್ನೆಲೆನಾ? ಅತ್ತು, ಕಾಲೆಲ್ಲ ಕಾಟಿಲ್ಲ. ಕಾಟಿ. ನೆಕ್ಸ್ಟ್ ಒಂದೆಟ್ಟು ಕಡಿಯಲ್ಸ ರಾಜ್ಯ ಎಲ್ಲ ಕಾಟಿಲ್ಲ. ಹಾ ಹಾ ಬಲ್ಲುಗು ಹೋಯಿನಡ್ಕ 15 ಮೆಟ್ಲ. ಇರುವೆ ಅತ್ತೆ, ಇರುವೆ ಇಲ್ಲಕ ನಿಕ್ಲ ಕಮ್ಮಿ ಇಟ್ಟು. ಕಮ್ಮಿ ಉಂಡು. ಅದು ಬೊಕ್ಕ ನಂದಲಿಕ್ಕೆ ಪತ್ತ. ಅಂದಾನೆ ಮಾಡಲ್ ಉಂಟು. ಮೋಡನ ಒಟ್ಟು 15 ಮೆಟ್ಲ. ಅವಾಗ ಇರುವೆ ಒಂಜಿ ಮಾತ್ರ ಕೊಲಕೆಡಾತುಂಡು. ಹಾ, ಒಂಜಿ ಮೆಟ್ಲು ಕೊಡ ಕಕ್ಕೆ ಬದಲು ಅಷ್ಟೇ. ಕಕ್ಕೆ ಹೋದ ಫಸ್ಟ್ ಒಂಜಿ. ಇರುವೆ ನೀರು ಗಿಡ ಇನ್ನೇ ಜಾಸ್ತಿ ಇಂದೇನ? నేను ವಿವೇಕಾನಂದ ಗಿಡ ಅದೇರು, ಬೊಕ್ಕ ಶ್ರೀನಿವಾಸರ ಗಿಡ ಅದೇರು. ಮರಳಿ ಬಂದಿದ್ದೆ. ಅಂದ್. ಒಂಜಿ ಐವ ಮೆಟ್ಲು ಆಗ್ತದೆ. ಈಗ ಬನ್ನಿ. ಆಯ್ತಲ್ಲ, ಎಂಚ ಜೋರ ಪಾಪ ಕಾಟಿ ಸ್ವಭಾವ ಎಂಚ? ಅದು ಎರ್ಲೇನ ಅಭ್ಯಾಸನೇ ಅವು. ಅವು ದಾಲ ಮಲ್ಪ ಅದು ಕೊನತ್ತು ಪಾಡ್ನಾಗ್ಲ ಅತ್ತೆ ಸಾಂಕುನಾಗ್ಲ ಆಯ್ತು, ಅಭ್ಯಾಸ ಜೋರ್ ಮಲ್ಕೊಂಡು ದಾಯಪಣ್ಣ ಕುಡು ತಿನ್ಪ ಆಯ್ತು. ಕಂಬಳದ ಎರ್ಲೇನ ಗುಟ್ಟೆ ಅವು ದನಿ ಗಿನ್ನಿ ದಾಲೇಜ್ ಗೊತ್ತಾನೆ ಅಂಚ ಮಲ್ತನ ನಂಜಿ ಪೊರ್ಲು ಉಂದು. ಅಂತ ಜೋರು ಪೋಡು. ಜೋರಿ ಪೋಡು, ಕಿದೆಟ್ ಜೋರು ಪೋಡು. ಸರಿ, ನಾನೈತೆ ದಪ್ಪೆರ ಪೋಯರುಂಡು ಪೋಯಾಡಿ. ನಮ್ಮ ಇನಿ ವೇಣೂರು ಮೂಡುಕೊಟ್ಟಿಡುಲ್ಲ, ವೇಣೂರು ಮೂಡುಕೊಟ್ಟಿಡು ಮೂಡುಕೊಟ್ಟಿದ ಕಾಟಿ ಬುಕ್ಕ ಇರುವೆಲ್ದ ಮುನ್ನನ ದಪ್ಪೊಂದುಲ್ಲೇರು, ನಕಲು ತೂವೊಂದುಲ್ಲೇರು. ಈ ಒಂಜಿ ದಪ್ಪನ ಒಂಜಿ ಕಾರ್ಯ ನಮ್ಮ ಕಂಬಳದ ಅನುಭವಿ ಹಿರಿಯ ಓಟಗಾರರು ಅಳದಂಗಡಿ ಸತೀಶ್ ದೇವಾಡಿಗರ ನೇತೃತ್ವದ ಆವೊಂದುಂಡು. ಬಲ ಆರಡ ಪಾತೆರ್ದು ಈ ದಪ್ಪುನ ದಾಯ್ತ ಒಂಜಿ ಪೂರ ಪ್ರಕ್ರಿಯೆ ಉಂಡು, ಐನ್ ಪೂರ ಆರಡ ತೀರನ್ನು ಬರ್ಕ. ನಮಸ್ಕಾರ ಸತೀಶ್ ಅಣ್ಣ. ನಮಸ್ಕಾರ. ಪನ್ಲೆ, ಇತ್ತೆ ಈ ಕಂಬಳದ ಎರುಕ್ಲೇನು ದಪ್ಪುನ ವೈಕ್ ಫಸ್ಟ್? ದಪ್ಪನ್ ಬಂಡ ಏರು ವಾರ್ಮ್ ಅಪ್ ಆವಡು, ಏರು ದತ್ತ ಜಿಂದ ಏರು ಕರೆಕ್ಟ್ ಆಪುಜಿ ತೋರ ಇಪ್ಪ. ಕಮ್ಮಲ ಮುಗಿದ ಏರುಕು ತಂಪು ಕೊರ್ದಿಪ್ಪುನು, ಏರು ಮಸ್ತ್ ತೋರ ಇಪ್ಪು. ಏರುನು ಸಬ್ರ ಮಲ್ಪೊಡು ನಂಡ ಏರು ದಪ್ಪೊಡು ಆಪು. ಒಂಜಿ 15 ದಿನ, ಒಂಜಿ ರಡ್ಡ ರಡ್ಡರೆ ಗಂಟೆ ಮೂಜಿ ಗಂಟೆ ಪೊರ್ತು ದಪ್ಪುಂಡ ಏರು ಸರಿ ಆಪು. ಸರಿ ಆಗ್ತದೆ. ಏರು ದಪ್ಪುನ ಉಂಡ ಏರು ವಾರ್ಮ್ ಅಪ್ ಆವಡು. ದತ್ತನ ಏರು ಸರಿ ಆಪುಂಡು ಏಪಲ. ದತ್ತದ ಏರು ಸರಿ ಆನ ಏರು ಪಾರುಂಡೆ. ಹ್ಮ್ ಹ್ಮ್ ದಪ್ಪನ್ ಎರುಕೊಂತೆ ರೆಡಿ ಜಾಸ್ತಿ ಕುದಿ ಬೋಡಾಪುಂಡು, ದತ್ತನ ಎರುಕು ಕಮ್ಮಿ ಕುದಿ ಯಾವು. ಹಾ, ಅಂಚಲ ಉಂಡು. ಅಂಚಲ ದತ್ತನ ಎರುಕು ಒಂಜಿ ಮೂಜಿ ನಾಲ್ಕು ಕುದಿತ್ತು ಏರು ರೆಡಿ ಆಪುಂಡು. ದಪ್ಪನ್ ಎರುಕು ಒಂಜಿ ಏಳು ಕುದಿ ಅನ್ಮ ಕುದಿ. ವಾರ್ಮ್ ಅಪ್ ಕಂಬಳಟ ಬಾರಿ ಏರ್ನ ಒಂಜಿ ವಾರ್ಮ್ ಅಪ್ ಲೆಕ್ಕ. ಇಜನ ಏರು ತೋರಣ ಇಪ್ಪುಡತೆ. ಹ್ಮ್ ಹ್ಮ್ ಸಪುರ ಆಪುಜಿ ಏರು. ಏರು ಕಂಬಳಲ್ಲಿ ಒಂಜಿ ಏಳು ಸುತ್ತು ಏರು ಗಿಡ ಉಂಡು ತೋರ ಇತ್ತು ನೇರು ಆ ಏರು ಬಚ್ಚೋಡ ಎರಡು ಮೂರು ಸುತ್ತು ಏರು ಗಿಡದ ಬುಡಿಯಾರ್ನ ಆ ಏರು ಬಚ್ಚು. ಇತ್ತೆ ಕಂಬಳ ಆಯ್ ಬುಕ್ಕ ಎರುಕ್ಲಿಗೆ ದಾಯ್ತ ಪೂರ ಕೊರ್ಪರು? ಕಂಬಳ ಮುಗಿ ವೆಟ್ಟಕ್ಕೆ ಕುಡು ಕಮ್ಮಿ ಎರುಕು, ಒಂಜೆ ಪೊರ್ತು ಕುಡು. ಕುಡುತ ಬದಲ್ ದಾಯ್ತ ಕೊರ್ಪುನ? ಕುಡ್ತ ಬದಲು ಒಂದು ಗಂಜಿ ಕೊರ್ಪುಂಡು. ಬೊಕ್ಕ ಮುಂಗೆ ಬರ್ಪಾದ್ ಕಡೆದು ಕೊರ್ಪುಂಡು ಕುಡು. ಬೊಕ್ಕ ಕುಂಬುಡ ಸಂಪು ಹೂವು ಸಂಪುದ ವಸ್ತುಂಡು ಪೂರ ಕೊರ್ಪುಂಡು. ಒಟ್ಟೆ ಅವು ಆ, ಏರು ದೋರ ಆವಡು, ಏರು ವರ ಫ್ರೀ ಆಪುಂಡು. ಆಯ್ತು, ಬೊಕ್ಕ ಏರುನು ಅಲೈತೆ ಈ ಪೊಡ್ತು ದತ್ತದು ನನ ಏರು ದತ್ತ ಬುಡ್ತಾದ ಏರು ಕುರಾಡು ಪೊಡ್ತು ಕುಡು ಕೊರ್ಪುಂಡು. ಸರಿ ಆಪುಂಡು. ಒಂತೆ ಆಟಿಡು ಒಂತೆ ಗೋಂಟು. ನಾನೈತೆ ಕರಿಕುಂಬಳ ಪೂರ ಕೊರ್ರೆ? ನನ ದಾಲಜಿ, ನನ ಕಾರ ಕುಂಬುಡ ಗಂಜಿ ದಾಲ ಕೊರ್ರೆ. ಕಂಬಳ ಮುಟ್ಟ ಆರ ಬಿಟ್ಟು ಎಲ್ಲ ಕೊರ್ರೆ? ಕೊರ್ರೆ. ನನ ಒಂದೆ ಒಂಜಿ ಪೊರ್ತು ಇತ್ತೆ ಎಂಕುಲು ಒಂಜಿ ಪೊರ್ತು ಕಡೆದು ಕೊರ್ಪು, ಒಂಜಿ ಪೊರ್ತು ಬೇಪಾದ ಕೊರ್ಪುಂಡು ಎಲ್ಲ ಗಿಡ ನೆಟ್ಟ ಗಿಡ ಕರಾಡು ಪೊರ್ತು ಕುಡು. ಅಂಚ. ಇತ್ತೆ ಈ ಒಂಜಿ ತಪ್ಪುನ ಈರು ಒಂಜಿ ಏತ್ ವರ್ಷದಿಂದ ನೀರ್ ಮಲ್ತೊಂದುಲ್ಲಾರ? ಯಾನ್ ದಪ್ಪರ 10 11 ವರ್ಷ ಶುರು ಮಾಡಿದೆ. ಯಾನ್ ಒಂಜಿ ನಾಲ್ನೇ ಐದನೇ ಕ್ಲಾಸ್ ಡೇ ದತ್ತದ ಶಾಲೆ ಪೋಂತೆ. ಓ ಪೂರ ಏರ್ಲೆನ್ ದರ್ತದಾರ ಇತ್ತೆ ನಮ್ಮ ಮತ್ತೆ ಮೂಡುಕೊಡಿದ ಕಾಟಿಲ್ಲ ಮುನ್ನೆಲ್ಲ ಉಳ್ಳೇರಿ. ನಮ್ಮ ಸಾಧಾರಣ ಮಾತ ಊಪುರ. ಪೂರ ಇರ್ಲಿಲ್ಲ ನಮ್ಮ ಗಿಡ. ಪುದಾರ್ ಮಾಡ್ಪುನ ಆಡೋಂಗೆ. ಪುದಾರ್ ನಾಗರಹಜೆ ಕಾಟಿ, ಚೆನ್ನೆ ಮೋಡೆ ಪಾಂಡು ಬೊಟ್ಟಿಮಾರ್ ತಾಟೆ. ಹಾ, ಇಲ್ಲ. ಪೂರ ಎರು ನಮ್ಮ ದಪ್ಪನ್ನ ಎರು ಇದ್ದು ಸಾಧಾರಣ. ಪೂರ ಬೇತೆ ಬೇತೆ ಕಡೆ. ಬೇತೆ ಬೇತೆ ಒಲ್ಪ ಓಲುದ ನಮ್ಮ ಗಿಡ ಒಂದೆಲ್ಲ ಅಡೆ ನಮ್ಮ ದಪ್ಪರ ಪೋತಾನೆ. ನಮಕ್ಲ ಎಡ್ಡೆ ಎರು ಗಿಡವನೇ ದತ್ತಂದ ಆಯಾಗ್ಲ ಬಾರಿ ಎಡ್ಡೆ ಪಿಗ್ನೆಸ್ ಪೂರ ಲಾಯ್ಕ್ ಆಪು. ಆಯಲ ತೋರೆಪ್ಪು. ಮತ್ತೆ ಕಮಲ ಮುಗಿ ಬೆಟ್ಟು ಕಾಯಲ ಒಂಚೂರು, ಕಮಲ ಮುಗಿ ಕಾಯಲ ಒಂಚೂರು ಬುಡ್ಪೆ ಆಯಲ ಒಂದು. ಪಂಡ ಇದು ಈರ್ ಪನ್ಪುನ ಈ ಗಿಡಪ್ಪನಕಲೆಲ್ಲ ಈ ದಪ್ಪನ ಒಂಜಿ ಕಾರ್ಯಕ್ರಮ ಭಾಗವಹಿಸಂಡ ಎಡ್ಡೆ ಹೆಲ್ತ್ ಎಡ್ಡೆ ಮಾತೇಕ್ಲ. ಒಂಜಿ ಮೂಜಿ ಗಂಟೆ ನಡಪುನ ಮಣ್ಣಾಗ ಸುಲಭ ಆಗ್ತದೆ. ಕಂಡೋಡು ಮೂಜಿ ಗಂಟೆ ನಡತ್ತೇನೆ ಸಾಧಾರಣ ಸಪುರ ಆಪೇನಿ. ಬೊಕ ರೆಡಿ. ಬಾಕಿಲೆಗ ನಡಪುನ ಎಂಕ್ಲೆದ ಬಾತದ ತೋಲೆ ಮುಲು ನಡಪ ಸಾಧಾರಣ ಒಂಜಿ ಏತ್ ಒಂದ ಈತ್ ಕಾರು ನಡಪುನ ಪಂಡ ಸುಲಭ. ಅಸಲ ಜಂದ್ ಒಂಜಿ ಈರ್ನ ಅವರ ಊಳ ಜೀರ್ಣ ಆಯ್ಜಿನಲ ಆಪುಂಡು. ಬೊಕ ಬಡ ದತ್ತು ಬುಡ್ದು ಮಲ್ಲ ಪೋಯ್ ಪಜೆದಿ. ದತ್ತು ಬುಡ್ದು ಪೋನಾಗ ಹೂವುನ ಕಜಿಪುಲ ಆಪುಂಡು. ಕಜಿಪುಗೇನು ಜಯ ಗಂಜಿ ಉಂಡು ಆತ್ ಬಡಾದಿ. ಬಡ ಆಯೆ ಗಂಜಿ ಕೇನುವೆ ಕೈಪುಗೇನು ಈ ಬಡ ಅನ್ನ ಬಡ್ತರಿಗೆ ಕಜಿಪೇನ ಅತೆ. ಅವಂತೆ. ಉಣಸು ಬೊಕ್ಕಗೆ ಹೌದು ಆಲೋಚನೆ ನೆಟ್ಟು ಉಣುಪುನ ಸುರು ಕೊಂಜಿ ಸಹ ಪಡ್ತು ಬೊಕ್ಕ ನನ್ನ ಕೈಪುದಲ್ಲ ಬೇತೆ ಉಂಡು ಅಂಚ. ಇದು ಸಾಧಾರಣ 7:45 ಶುರು ಮಾಡ್ತಾರೆ ಈರ್ಲ ಕಂಡ ಕಂಟಿನ್ಯೂಸ್ ಇತ್ತೆ ಐಕ್ ಉಂತಾರ ನಿಜ ಸೀದಾ ಮೂಜಿ ಗಂಟೆ ಅಲ್ಲ. ಅವು ಅಂಬಿ ಪಾಂಡವರ ಮಾತ್ರ ಬೊಕ್ಕದವರ ನಮ್ಮ ನೀರು ನಮ್ಮ ನಮ್ಮ ಚೇಂಜ್ ಆಗೋಲಿ. ನಮ್ಮ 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 ಚೇಂಜ್ ಅಂತ ಚೇಂಜ್ ಬೊಕ್ಕ ನೀರು ಪಾರ್ದ ಎರ್ಕ್ಲೆಯವರ ನಮ್ಮ ನೀರು ಪಾರ್ದವರು ಉಂತಾವ. ಹಾ, ಮತ್ತೆ ಬೋರ್ಡ್ ಅವಳ ಎಕ್ಸ್ಚೇಂಜ್ ಅನ್ನ ಉಂತಾವುಜಿ ಬೊಕ್ಕ. ಬೋರ್ಡ್ ಅಂಡ ಬೊಕ್ಕ ಎರ್ಲು ಮಸ್ತ್ ಪೋಕರಿ ಮಲ್ತನ ಉಂತ ಉಂಡು ನಿಜ. ಆಯ್ ನಮಕ್ಕಲ ಗರ್ವ ನಾವಂಡ ಕೇಣು ಜಾತಿ ಐಕ್ ದೇರುನಿ. ಬೆನ್ಪಾವನೆ ಬೆನ್ಪಾವನೆ. ಹಾ, ಅಂಚ. ಅಂಚ ಇತ್ತ ನಮ್ಮ ಮುಡುಕೊಟ್ಟಿದ ಕಾಟಿ ಇನ್ನ ಬಗ್ಗೆ ಪನ್ಪುನಂಡ. ಕಾಟಿ ದಪ್ಪರ ಏನ ನೂದೆಟ್ಟು ಒಂಜೇರು ಅಂಚಿನೇರು. ಆ ಪತೊಂಡ್ರ ದಪ್ಪರ ಅಬ್ಜಿ ಬುಡ್ದೆ ದಪ್ಪೊಡು. ಹಾ, ಅಂಚ. ಕಂಬಳಡು? ಕಂಬ್ಳಡ್ಲ ಅಂಚನೆ, ಆಯ್ಕೆ ಪತೊಂಡ ಆಯ್ಜಿ ಅಲ್ಲ ಇತ್ತ ಬುಡ್ದು ದಪ್ಪಣ ಇರು ಇತ್ತ ಬಾಕಿ ದಿಕ್ಕು ಪಾವರು ಕಂಬ್ಳ ದೇರ್ಲೆ ದಪ್ಪನಡೆ ಪಾಯರ್ನ ಮುಜಿ ಮುಜಿ ನಾಲ್ ನಾಲ್ ಜನ ಪತೊಂದು ಇಪ್ಪೇರು. ಒಂಜಿ ಏರ್ಲೆ ಪತೊನೋಡ ಪತೊನೋಡೆ ನೆಕ್ಕಲೆ ಒರಿ ಅಂಚಿದ ಒಂಜಿ ಏನ್ ಮುಂಡಾನ ಒಂಜಿ ಪತೊಂಡ. ನೆಕ್ ಮೂಗುದ ಪಳ್ಳು ಮೂಗುದ ಪಳ್ಳು ಪಾಡದು ಪತ್ತೊಡು. ಪತೊ ಅದು ಸೈಡ್ ಪತೊಡ ಒಂಜಿ ಪತೊಂಡ ಪೋಪು ಇತ್ತೆ ಪತೊಂದು ಇರು ಒಂಜಿ ಸುತ್ತು ಬಂಡ ಪಪ್ಪುತುಲೆ ಅವು ಪೋಪುನ ಈರೆ ಬೊಡ್ಚು ಅನ್ಪಾರ ಅಂಚ ಪೋಪುನ ಅವು ಪತೊಂಜಿನ ಪ್ರಿಯ ಅವು ಇರು ಅಂಚ ಅಂಚ ಕಮ್ಮಿ ಎರ್ಲು ಬರ್ಪುನು. ಬರೋರು ಒಂಜಿ ಪ ನೂಜಿ ಜತೆ ಎಟ್ಟು ಒಂಜಿ ಜತೆ ಒಂಜಿ ಏರು ರಡ್ಡು ಏರು ಬರುವ ಅಂಚ ಮಾತೇರ್ಲೆಲ್ಲ ಬರ್ಪು ಜವು ತಿನ್ನೇರು ತಾಡುನದೆ ಅಂಚ. ಈ ರೀತಿ ಈ ಒಂಜಿ ದಪ್ಪುನ ಹಿಂದೆನೆ ಈರೆಗೇರು ಪಂದು ಕೊರ್ನೆ ಪಂಡ ಎಂಚ ಕಲ್ತಾರು? ಯಾನಂಡ ಪೊಪ್ಪ ದತ್ತೊಂದು ಇಪ್ಪುನಾಗ ಪೊಪ್ಪ ನೊಟ್ಟುಗು ಪತ್ತದು. ಹಾ, ಪೊಪ್ಪ ನೊಟ್ಟು ದತ್ತದು ಶಾಲೆ ಪೋನ ದತ್ತದು ಮತ್ತೆ ಅಂಚನೆ ಕಲ್ತ ಕಲ್ಪದ್ನ ಅಂಚನೆ. ತೂದು. ತೂದು, ಪಂಡ ಹಾ. ಈರೆ ಒಂಜಿ ಹಾ, ಪೋದು ಹಾ, ಪೋದು. ಪೋದು ಪೋದು ಅಂಚ. ಇದು ನಮ್ಮ ಮುಡುಕೊಟ್ಟಿದ ಜವಣೇರ್ನ ಆ ಜವಣೇರು ಒಂಜಿ ರಡಿ ಜನ ದಪ್ಪು ಇರಲ್ಲ ಆಯ್ತು ಎದುರು ಪೋಪುನ ಫ್ರೆಂಡ್ ತುಡಿಗೆ ಯಾಕೆ ಗೊತ್ತೇ ಇಜ್ಜಿ ಏನಂದೆ. ಎದುರು ಪೋಪುನ ಹೋಯ್ಟಂಡ ಹೋಯ್ಟಂದೆ ಗೊತ್ತುಚ್ಚಿ ತೈಮೇರಿ ಬರ್ಪಿನ ಮಾರುವದೆ ರವಿನ ಕೈತಲ್ದೆ ಆಗ್ಲ ಅಂಚಿನ ದಪ್ಪರ ಅದಲ್ಲ ಗೊತ್ತುಂಡು ಪೋರಿ ನೀರ್ ಜಾಸ್ತಿ ಇದ್ರೆ ಮಗಳಿಗೆ ಗೊತ್ತೇ ಇಜ್ಜಿ ದಪ್ಪರ ಹೋಯ್ಟ ಪೋಪುನ ಅಂದಾಜು ಅಬ್ಜಿ ಅಂಚ ಅಂಚ. ನಮ್ಮ ಪಂಡ ಮೂಡುಕೋಟಿದ ಕಾಟಿನ ಬಗ್ಗೆ ಇತ್ತೆ ಪೆರ ಪನ್ಪುನಂಡ ಇತ್ತೆ ಈರು ಒಂಜಿ ಮಸ್ತ್ ವರ್ಷ ಉಂಟು ಕಾಟಿನೊಟ್ಟು ಗುಲ್ಲಾರು ಆಯನ ಬಗ್ಗೆ ಪನ್ಪುನಂಡ ಆಯನ ಒಂಜಿ ಸಾಧನೆ. ತೊಂದ್ರೆ ಜಾಯರು ವಾಯರು ಕಟ್ಟಲ ಆಯರು ಮೆಡ್ಲು ಮಲ್ಪುಂಡೆ. ಗಿಡಾರ ಒಂಜಿ ಎಡ್ಡೆ ಏರು ಇತ್ತ ಕೂಟೋಡು ಗಿಡಾರ ನಂಬರ್ ಒನ್ ಏರು ಬಂಡ ಕಾಟಿ. ಕಾಟಿ. ಹಾ. ಮತ್ತೋಡು ಗಿಡಾರ ಅಂಚ ಬುಡ್ದು ಪಾರುನ ಏರು ಇತ್ತಿಂದ ವೆಹಿಕಲ್ ಕಟ್ರ ರೆಡಿ. ಮತ್ತೋಡು ಗಿಡಾರ ಎಡ್ಡೆ ಏರು. ಇತ್ತೆ ಈ ಎರುಕುಲೇನ ಕಂಬಳದ ಸಮಯ ಎಡ್ಲ ದಪ್ಪ. ದಪ್ಪ ದಪ್ಪ. ಅವು ಒಯ್ಕೊಡ್ತಾರೆ. Warm up warm up ಆಡ ರೆಡಿ ಅಂಚ. ಹಾ, ದುಂಬು ಯಾನ್ ಪೈಯೊಡ್ದು ಗಿಡ ಎಂಗ್ಲು ಕಂಬಳದ ಬೊಲ್ಪು ದಾತದ ಬೋತ ಕೊಣತ್ತ ಇರಲಿ. ಬೊಲ್ಪುಗೆ? ಬೊಲ್ಪು ಒಂಜಿ 7 ಗಂಟೆ ಒಂಜಿ ಗಂಟೆ ಅರ್ಧ ಒಂಜಿ ಗಂಟೆ ದತ್ತದಲ್ಲ ಕೊಣದ ಗಿಡದ ಮೆಡ್ಲಾತ. ಪಂಡ ಅವಕ್ಲೆ ವಾರ್ಮ್ ಅಪ್ ಹಾಕೊಂಡು ಪಾರ ರೆಡ್ಡೆ ಜ್ಯೂಸ್. ಅಂಚ. ನಾನು ಒಣಸು ಬಂಡ ಅಕ್ಲೆಗ್ ಬೈಯಕ್ ನನ್ನ ಕೂಡು. ಐತ ಪೋದು ಗಂಜಿಲ ತಾರಾಯಿ ಗಂಜಿ ಕೊರ್ಪುಂಡು. ಐತ ಬೊಕ ದೇಕದ ಪೂರ ಅದು ಬಯ್ಯ ಕುಡು ಕೊರ್ಪುಂಡು. ಹುಡುಗರು ಆಂಡ್ ಬೊಕ ಬೆಂದಿರ ಪೂರ ಪಾರ್ದು. ನಾನು ಬಯ್ಯದ ವಾಕಿಂಗ್ ಬರುತ್ತೆ. ಬಯ್ಯ ದಾಲ ನನ್ನ ದಾಲ ಎಲ್ಲೆ. ಯಾರು ಉಂಡು? ಯಾ ಉಂಡು ಯಾ ಉಂಡು ಯಾ. 15 ದಿನ ಬಂಡ. ಸರಿಯಾ ಬೊಕ್ಕ ಏರುಂಡು 15 ದಿನ ಆಯ್ನದ್ ಬೊಕ್ಕ ಏರುಂಡು ಪಿದಾಯಿ ಕಟ್ಟುವೇರು ಕಂಡೋಡು. ಮಲ್ಲ ಗ್ರೌಂಡ್ ಇತ್ತು ಗ್ರೌಂಡ್ ಕಂಡ ಇತ್ತು ಕಂಡೋಡು ಕಟ್ಟು. ಹೌದಾದ. ಅವು ಗೊಬ್ಬೊಂದಿಪ್ಪು ವಾರ್ಮ್ ಅಪ್ ಆದಿಪ್ಪು. ಉದ್ದ ಉದ್ದ ಬಲ್ಲ. ಬಲ್ ಬಲ್ ಬರ್ದ. ಅಂಜಿಜಿ ಪೋಂದು. ಕಾಟಿ ಎಂಚ ಪೋಕ್ರಿಯ ಎಂಚ ಇರೆಗ್ ಎಂಚ? ಕಾಟಿ ಇಂಚ ಕಾಟಿ ಏರು ಪಾಪನೆ ಲೂಟಿ ದಾಲ ಜೈಕ್ ಬಾರಿ ಬಾಸೆ ಉಂಡು ಏರು ಪೋಡಿಗೆ ಉಂಡು ಬಾರಿ. ಈರನ್ ತೂನೆ ಬರೋದಿಲ್ಲ. ಬರ್ಪುಂಡು ಬರ್ಪುಂಡು ಅಂತ ಬಾ ಪಾರ್ಬತ್ತು ತಾಡುಗ ಅನ್ನಾತು ಧೈರ್ಯ ಜೈ ಹಾಕುವೇರು ಒಂಜಿ ಪೋಡಿಗೆ ಮಸ್ತ್ ಉಂಡು ಆಯರು ಬಾಸ್ತು ಬಂಗ ಆತುಂಡು ದಯವಂಡ ಈ ಜನ ದಿಕ್ಕು ಜಾತೆ ಜನ ಇಪ್ಪುಜೆರ್ ಏರ್ಲ ಬೊಕ್ಕ ಕೆಲದಕ್ಲೆ ಗೊತ್ತೇ ಇಜ್ಜಿ ದಪ್ಪಾರ ಇತ್ತೆ ಮೂಲೆ ಪನ್ಪುಂಡು ಇತ್ತೆ ಜಿನ್ನ ಯಾನ್ ಬತ್ತ ಜಿನ ಮೂಲು ದಪ್ಪರ ಏರ್ಲ ಇಜ್ಜಿರಿ ಎದುರುಡು ಮಾತ ಪಾರ ಏತ್ ಜನಲ ಉಲ್ಲೆರ್ ದಪ್ಪರ. ಕಷ್ಟ. ನಾಯರ್ ಪತ್ತುನಕ್ಲೆ ಏರ್ಲ ಇಜ್ಜಿ. ಅನುಭವಿ ಬೋಡ. ಅಂದ್ ನಾಯರ್ ಪತ್ತರ ಗೊತ್ತು ಬೋಡು ಮೈನ್ ಇಂಜಿನ ಕಾರಿಗೆ ಪೋಪುನತೆ ಗಾಯ ಆಪುಂಡು. ಎರುತ್ತಾ? ಏರುತ್ತಾ. ದುಂಬು ದುಂಬು ಇದು. ಅತ್ತ ಚೂರು ಇಂಚ ಇಂಚ ಅಂಡ ಸ್ಟೇರಿಂಗ್ ಇದೆಲ್ಲಕನೆ. ಅಂದ ಅಂದ ಅಂದ. ಅಲ್ಲೇ, ಅಲ್ಲೇ. ಜಗಡೆ ಬತ್ತು. ಪತ್ತನ ಚೂರು ಅಂಚ ಅಂಚ ಪತ್ತೊಂದು ಬೋಡು ಅಂಡ ಕಾರ್ ಬಣ್ಣ ತಿರ್ಗಾವಡ ಚೂರು ಚೂರು ಅಂಚ ಇಂಚಿ ಅಂಚ. ಹಾ. ಈ ಸ್ವರ ಕೊರ್ಪಾರತ್ತೆ ಹೌದಾಯ್ತಾ ಪಂಡೈತೆ? ಅವ್ವ ಏರು ಕೊಂಜಿ ಬಾಸೆ ಏರುತ ಬರಿಕ್ ಪಾರ. ಹಾ. ಬರಿಕ್ ಬರ್ದಾಯ್ತ ಬಂದ. ಆ, ಕೊಡಿ ಪೋನ್ ಬರಿಕ್ ಓ ಮಾದು ಮಾದನಾಗ. ತಿರ್ಗಂದ. ಹಾ, ತಿರ್ಗ್. ಹಾ, side ಮಾದು, ಪೋದು ತಿರ್ಗ. ಮುಟ್ಟ ಬಲ ಅಂಚು ಪೋ ಪಡ ಪೋವನ ಇಂಚು ಬಲ ಅಂಚ ನಮ್ಮ ಲೆಫ್ಟ್ ರೈಟ್ ದಲೆಕನೆ. ಅವು ಐಕ್ಲೆ ಕರೆಕ್ಟ್ ಗೊತ್ತಾವ್ ನೀರ್ ಕಮ್ಮಿ ಇತ್ತು ನಂತುಲೆ ಅವು ಏರು ಅವು ಅವು ಅಂಚಿರ ಏರು ಪತ್ತೊಂದು ಇದೆ ಅವು ಐಕ್ ಬರ್ಪುಂಡತೆ ತುಲೆ. ಹಾ, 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 ಹಾ. ಸೀದಾ ಆಡೆ ಪೋದು ಮಾದು ಬಣ್ಣ ಮಾದುಂಡು. ಹ್ಮ್, ಹ್ಮ್. ಒಂಜಿ ಎಲ್ಲೆ ಪೆಟ್ಟು ವರ ಬೊಟ್ಟುಂಡ ಬಿನಿ ಇಕರ ಬರ್ಪುಂಡು ಮುಟ್ಟ ಬಲ ಅಂದ್. ಪೆಟ್ಟು ಕೊರ್ಪುನ ಉಂಡ? ಉಂಡು ಉಂಡು ಕೊರ್ಪ. ಜನವರವರ ಇಜ್ಜಿ, ಆ, ಏ, ಒಂಜಿ ಅವ್ರು ಕೊರ್ಪ. ಹ್ಮ್ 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 ಅಂಚ. ಮತ್ತೆ ಈ ದಪ್ಪ ಆಯ್ನೆ ಬೊಕ್ಕ ಮುಲು ನನ್ನ ಬೇಸಾಯ ಸಾಗುವಳಿ. ನಟರುಂಡು ನನ್ನ ಎಂಕಲೆ ಒಂಜಿ 30 ತಾರೀಕು ಅಂಚಿ ನಟರುಂಡು ಅಂಚ ನಡಿಯೊಕ್ಕ ಮುಲ್ಲೆಟ್ಟು ದಪ್ಪಾರ ಬೊಕ್ಕ ಆಪು ಜಂಗ್ಲಿ ಅಂಚ ಐಕೆ ಎಂಕ್ಲು ಬೇಗ ಕಟ್ಟದ ನೀರು ದಪ್ಪಾರ ಅಂತ ದಿನ ದುಂಬು. ಅಂಚ. ಅಂಚ ಒಂದು ರಡ್ಡೆ ಕ್ಲಾಪ್ ದಪ್ಪಾರಲ್ಲಿ ದತ್ತು ಲೇಕಲಾಂಡೆ. ಹಾ ಹಾ ಅಂಚ. ಪಂಡ ಮೂಲ ಸಾಗುವಳಿ ಮಲ್ತ ಮಲ್ಪುವಾರು. ಮಲ್ಪುವಾರು. ಐಕೋಸ್ಕರ ಅಂತ ಬೇಗನೆ. ಬೇಗನೆ ದಪ್ಪ. ಕೆಲವರು ಸಾಗುವಳಿ ಮಲ್ತಿಜಂಡ. ದೊಡ್ಡ ದಪ್ಪ ನಾನು ಲೇಟ್ ದಪ್ಪೇರು. ಹಾ, ಪಟ್ಲ ಮೈತ ಎಲ್ಲ ಅಂಜಿ ನನ್ನ ಪಟ್ಲ ಇತ್ತನಾಗ್ಲೆ ಲೇಟ್ ದಪ್ಪೇರು. ಅಗ್ಲ ರಡ್ಡು ಒಂಜಿ ಎಲ್ಲ ಅಂಜಿ ಒಂಜೆ ಬೆಳೆ ಮಲ್ಪುನಾಗ್ಲೆ ಅಂಚ. ಅಂಚ ಪಂಡ ರಡ್ಡು ಬೇಲೆ ಎಲ್ಲ ಅಂಟೆ ಪಂಡ ಎರುಕುಲೆಗ್ಲ ಒಂಜಿ ವ್ಯಾಯಾಮ ಅಂಟೆ. ನನ್ನ ಹೋಗಂತ ದತ್ತು ಲೇಕಲ್ಲ. ಹಾ. ಇತ್ತೆ ಪನ್ಲೆ ಇತ್ತೆ ತಪ್ಪೆರ ಶುರು ಮಲ್ಪುನ ದುಂಬು ದಾಯ್ತ ಪೂರ ಕ್ರಮ ಮೀನಿ ಉಂಡೈತೆ ಕಂಬಳಕ್ ಬಿದ್ದಾಣ್ ಲೆಕ್ಕ ಮೀನು ಅಂಚೆ ಮೀನಿ? ಪೂರ ದಾಲಿಚ್. ದಾಲೆ. ಕಂಬಳಾಡು ಮಾತ್ರ. ಹಾ. ಕಂಬಳಾಡು ಮಾತ್ರ. ದೇವರ ನಲ್ಪ ಅಡ್ಡ ಬುಡ್ಪದ ತಾನದ ಪಾಪುರ ಕಂಬಳ ಬಿದ್ದಾಳ. ದುಂಬು ಬೊಲ್ಪುಗೊಂತೆ ನೀರು ಕೊರ್ಪನೆ. ಬೈ ಪಣ್ಣ ನೀರು ಬರ್ಬೋದು. ನಾನೈತೆ ಏತ್ ಬರ್ತಾ ಅದು ಉಂತಾಪರು ಪಂಡ ಕಂಟಿನ್ಯೂಸ್ 3 ಗಂಟೆ ಮಲ್ಪಿದ್ದಾರೆ ತೊಂತೆ ಬರ್ತು ಉಂತಾಪರ. 10 ಗಂಟೆ ಅನ್ನಾಗ 10 10:30ಕ್ಕೆ ಬಿಡ್ಪೇರು. ಹಾ, ಪಂಡ ಅಕ್ಲಿ ಮಧ್ಯದ ದಾಲ ಕೊರ್ರಿದ್ದಿ ನಾನು. ನಾಲ್ ಕೊರ್ಲೆಚ್ಚಿ. ನೀರ್ಲ ಇದ್ದಿ. ನೀರ್ಲ. ದಾಲ ಕೊರ್ರಿ. ನಾಲ್ ಕೊರ್ಲೆಚ್ಚಿ ಕಿತಕ್ ಬರ್ತದೆ. ಇದಕ್ಕೆ ಬರ್ತದೆ ಪೂರ. ಹಾ, ಅಂತ ಅಲ್ಲ, ಇದು ಈರ್ ಕಾಟಿನೊಟ್ಟಿಗೆ ಏತ್ ವರ್ಷದ ಉಂಡಾಡು ಈರ್ನ ಮೂಡುಕೋಟಿದ ಕಾಟಿ ಬೊಕ್ಕ ಈರ್ನ ಒಂಜಿ ಸಂಬಂಧದ ಬಗ್ಗೆ ಪನ್ಪುನ. ಪಂಡ ಎಂಕ್ಲು ಎಲ್ಲಿರ್ದೊಕ್ಕ ತೂವೊಂದಿತ್ತ ಕಾಟಿ ಎಲ್ಲಿರ್ದು ಇಂಚ ನಮನೊಟ್ಟು ಗುಲ್ಲೆ ಆತನ ಎಂಕ್ಲು ತೂವೊಂದಿತ್ತ. ಅಂಡ ಕಂಬ್ಳಾಗ್ ಕಮ್ಮಿ ಅಪಗ ಎಲ್ಲಿ ಎತ್ತ ಅಂತ ಕಂಬ್ಳ ಅಪರ ಕಮ್ಮಿ ಪೋಪೇದ್ ಪೋಪೇದ ಪೋನಾಗಲ ಅಪಗ ಒಂಜಿ ರಡ್ಡ್ ಸಾಲ ಹಾಕುದು ಮೂಜಿನ ಸಾಲ ಅನಾಗ ಎಂಗ್ಲೇರ್ಲು ಪೋವೊಂದಿತ್ತ. ಪಂಡ ಸೆಮಿ ಪೂರ ಪೋಂದಿತ್ತು. ಇಜ್ಜಿ ಇಜ್ಜಿ, ಅಪಗ ಬಾರಿ ಕಮ್ಮಿ ಮೆಡ್ಲ್ ಆತ್ನ ಕಮ್ಮಿ ಎಲ್ಲಿ ಇಪ್ಪನಾಗ. ಪಂಡ ಜತೆ ಎಲ್ಲ ಸರಿ ಗಿಡಪ್ನಕ್ಲು ಮತ್ತ ಸಮಸ್ಯೆ ಇದ್ದ ಆವೊಂದಿಜ್ಜ ಅಪ್ಪ ಬರೋಂದಿತ್ತ. ಅಂದ್ರ ಕಂಬ್ಳ ಎರು ಬತ್ತರ ಬರ ಹೋಗ್ಬೇಕು ತೂವಾರ ಇಂಚ ಪೋತ್ಪುನ ಬರೋಂದಿತ್ತ. ಬೊಕ್ಕ ಇಂಚ ಸೀನಿಯರ್ ಒಂಜಿ ರಡ್ಡ್ ಮೂಜಿ ವರ್ಷದೊಕ್ಕ ಇಂಚ ಕಂಟಿನ್ಯೂ ಪೋವೊಂದು ತೂಂದುಲ್ಲ. ಬೊಕ್ಕ ಸೀನಿಯರ್ ಎಷ್ಟು ಮೆಡ್ಲ್ ಆಯ್ನತೆ ಇತ್ತ ಮಾತ ಮೆಡ್ಲ್ ಆಯ್ಜಿನ ಬೇಜಾರಾಪುಂಡು. ದುಂಬು ಮಾತ ಮೆಡ್ಲ್ ಆಪುಜಿಂದೇ ಪೋಪುಂಡು ದಯವಂಡ ಆವೊಂದಿಜ್ಜಾಂಡ್. ಪುತ್ತೂರುಡು ಮಾತ್ರ ಒಂಜಿ ಎಲ್ಲಿ ಪುನಗ ಒಂಜಿ ರಡ್ಡ್ ಫಸ್ಟ್ ಮೆಡ್ಲ್ ಆತುಂಡು. ಅವು ಒಂಜಿ ಲಕ್ಕಿ ಕರೆ ಆಗ್ ಐನು ಕಂಟಿನ್ಯೂ ಮೆಡ್ಲ್ ಮಲ್ತೆ ಅವ್ಲು ಪುತ್ತೂರುಡು. ಬೊಕ್ಕ ಇಂಚ ಮೆಡ್ಲ್ ಆವೊಂದು ಸೀದಾ ಬರೋಂದಿತ್ತ ಅಂಚ. ಅಂಚ ಎಂಚ ಈರೆಗ್ ಪಾಪನ ಕಾಟಿ ಸ್ವಭಾವ? ಕಾಟಿ ಪಂಡ ಪಾಪ ಇಂಚ ಪಾಪ ಬೊಕ್ಕ ಪೋಡಿನ ಆಯ್ ಪೋಡಿದ ತಾಡ್ನ ಪಂಡ ತಾಡೋಡುಂದೆ ತಾಡ್ನತ್ತೆ. ಆಯನ ರಕ್ಷಣೆ. ಇಂಕದಲ್ಲ ಮಲ್ಪೇರತ ಅಂದ್ ಪೋಡಿದ್ದಾನೆ ಅಲ್ಲಿ ಇಂಚೆ ಬತ್ತನೆ ಎದುರು ಬರ್ಪುಜಿ ಹೊರೋನಿ. ನಮ್ಮ ಮುಟ್ಟ ಮುಟ್ಟ ಪೋನಾಗ ಇಂಕದಲ್ಲ ಮಲ್ಪೇರತ ಅಂದ್ ಪೋಡಿದವರ ಇಂಚ ಕೊಂಬು ಕೊರ್ಪಂದ್. ಬೊಕ್ಕ ಇಂಚ ಪಾಪ ತುಲಿ ನಿಕ್ಲೆ ವಿಡಿಯೋ ಬುಡ್ದೆ ತಪ್ಪೊಲೆ ಓಂಜಿ ಅಂಕ್ಲೆ ಒಂಜಿ ಬಾರಿ ಸುಲಭ ಅಂಚ ಬಾರಿ. ಕಮ್ಮಿ ಆವತ್ತೆ ಅಂಚೆ ಇತ್ತಿನ ಜನ ಕಮ್ಮಿ ಆವತ್ತೆ. ಕಮ್ಮಿ ರಡ್ಡ್ ಜನ ಇತ್ತಿಂಡ ಆರಾಮ್ ಮಾಡಿ ದಪ್ಪೊಲಿ ಉಂದೆನ್. ಬೊಕ್ಕ ದಪ್ಪುನ ಅದಲ ಪೋಕ್ರಿ ಮಲ್ಪುಜಿ, ಕೊನನಗದಲ್ಲ ಪೋಕ್ರಿ ಮಲ್ಪುಜಿ, ಕಟ್ಪಾಡಿನ ಅಲ್ಪ ಒಂತೆ ಪಾರ ಬುಡ್ಪುಜಿ. ಬೊಕ್ಕ ಇಂಚ ಬಜಿ ಪಾಪ ತಿನ್ಪುನ ಇಟ್ಟು ಒಂತೆ ನಿಧಾನ ತಿನ್ಪುಜಿ, ಅವೆಂಚೂರು ಬಂಗ ಆತೆ. ಬೊಕ್ಕ ಆಯನ ಆಯನಂಚಿನ ಏತಿರಲ್ಲ ಸಂಕುಲು ತೊಂದರೆ ಹೆಚ್ಚು ಪಾಪ ಇಂಚ. ಹಾ. ದಾದ ಪನ್ಪಾರ ಆಯನ ಸಾಧನೆದ ಬಗ್ಗೆ? ಇತ್ತೆ ಪೋಯಿ ಸರ್ತಿ ಬಳ್ಳಿ ರೆಡ್ಡೆ ಮೆಟ್ಲಾಂಡ್ ಚಾಂಪಿಯನ್ ಲಾಯೆ ನಾನು ಬರ್ಪಿ ವರ್ಷ ಎಲ್ಲ ನಂದಳಿಕೆ ರೊಟ್ಟಿಗೆ. ಉಂಡು ಉಂಡು ಉಂಡು. ಆಯ್ತಾ ಪನ್ಪಾರ ಇತ್ತ ಬಗ್ಗೆ? ಐತ ಬಗ್ಗೆ ಪನ್ಪುನ ಪಂಡ ಎಂಕ್ಲೆ ಒಂಜಿ ಸೀನಿಯರ್ ಆಯಕ ಒಂಜಿ ದೇವೆರ್ ಕೊರ್ನ ವರ ಅಂದೆ ಪನೊಲಿ. ಒಂಜಿ ನಾ ಒಂಜಿ ರಡ್ಡ್ ಮೂಜಿ ಒಂಜಿ ಇರುವೈಲ್ ಒಂಜಿ ಕೊಲಕೆಲ್ಲ ತಿಕ್ಕುಂಡು ಎಡ್ಡೆ ಟೀಮ್. ಬೊಕ ನಂದಳಿಕೆ ಅಂತೂ ಕಂಬ್ಳಡ್ ಒಂಜಿ ಟಾಪ್ ಟೀಮ್. ಜವನೇರ್ ಆವಡ್ ಭಟ್ರ್ ಆವಡ್ ಬೊಕ ಗಿಡಪ್ಪನಕ್ಲು ಮಾತ ಬಾರಿ ಖುಷಿ ಆಪುಂಡು. ದಾಯೆ ಪಂಡ ಸೀನಿಯರ್ ಆಯಿನ ಮೂಜಿ ವರ್ಷಲ ಎಷ್ಟು ಎಷ್ಟು ಮೆಡ್ಲ್ ಮಲ್ತೆ. ಒರ್ಂಬ ಮೆಡ್ಲ್ ಸುರುಕು, ನೆಕ್ಸ್ಟ್ ಎಣ್ಮ ಮೆಡ್ಲ್, ಅಲ್ಲ ಈ ವರ್ಷ 16 15 ಮೆಡ್ಲ್ ಮಲ್ತೆ. ಅವೊಂಜಿ ಇತ್ತು ಒಂಜಿ ಕಮ್ಮಿ ಟೈಮ್ ಎಷ್ಟು ಏರು ಮೆಡ್ಲ್ ಮಂದಿನ ಏರು ಇತ್ತ ಕಂಬ್ಳ ಗುಡ್ಡ ನಾವು ಕಾಟಿ ದಾಯೆ ಪಂಡ ಮೂಜಿ ವರ್ಷ ಒಂಜಿ ಚಾಂಪಿಯನ್ ಆಯಿಲೆಕ್ಕನೆ ಆಂಡ್. ಪೋಯಿ 2 ವರ್ಷ. ನಾಯರೆಡ್ಡಿ ಚಾಂಪಿಯನ್ ಈ ವರ್ಷ ಬಲ್ಲೋಡು ಒಟ್ಟಿಗೆ champion. Single champion ಮೋಡೆ ನಂದಲಿಗೆ and ಅಷ್ಟ್ ಒಟ್ಟಿಗೆ ಇಮ್ಮೆ ಇರ್ತದೆ ಆಯನೊಟ್ಟಿಗೆ ಪಾರ್ದು ಚಾಂಪಿಯನ್. ಅಂಚ ಒಂಜಿ ಇತ್ ಕಮ್ಮಿ ಟೈಮ್ ಎಷ್ಟು ಮೆಡ್ಲ್ ಮಂದಿನ ಕಾಟಿಂದ ಪನೊಲಿ. ಬೊಕ್ಕ ಎಂಕ್ಲೆಗ್ ಸೀನಿಯರ್ ಆನಾಗ ಒಂಜಿ ಎರಲೆಗ್ ಪಂಡ ನಮ್ಮ ರಡ್ಡ್ ಎರ್ಲೆನ್ ಕೊನೊದು ಗಿಡಪ್ಪನ ಶಕ್ತಿ ಇಲ್ಲ. ನಮಕ್ ಒಂಜಿ ಎಡ್ಡೆ ಟೀಮ್ ಬೋಡಾಪುಂಡು. ಅಂಚ ಇರುವೈಲ್ ಒಂಜಿ ಎಡ್ಡೆ ಟೀಮು ಐತೊಟ್ಟಿಗೆ ಲೆತ್ತೇರು ಕುದಿಯಾಂಡು ಸುರುತ ಕಂಬ್ಳ ಒಕ್ಕಾಡಿಡು ಮೆಡ್ಲಾಂಡು ಅಡ್ದೊಕ್ಕ ಇರುವೈಲ್ದ ಕಾಲೇಜ್ ಅತ್ತಾಂಡು. ಆ ವರ್ಷ ಹೈಯೆಸ್ಟ್ ಮೆಡ್ಲಾಂಡು ಐತ. ನೆಕ್ಸ್ಟ್ ಲ ಇರುವೈಲ್ಡ್ ಇತ್ತ ಪಡಿವಾಲ್ ಸೇರು ತಿಕ್ಕುಂಡು ಇರುವೈಲ್ ತೊಟ್ಟಿಗೆ ಮೆಡ್ಲಾಂಡು. ಅಡೊಕ್ಕ ಎಂಕ್ಲೆಗ್ ಒಂಜಿ ಆಸೆ ಇತ್ತುಂಡು ಎರುನು ಬಲ್ಲುಡು ಗಿಡ ಪೋಡು. ಎಂಗ್ಲ ಅಣ್ಣಗ್ ಒಂಜಿ ಆಸೆ ಇತ್ತುಂಡು ಬಲ್ಲುಡು ಎರುನು ಗಿಡ ಪೋಡು ಅಂದು. ಅಂಚ ಅದು ಒಂಜಿ ಕೊಲಕೆ ಕೊಲಕೆಡ್ಲ ಮೆಡ್ಲಾಂಡು ಎಡ್ದೊಕ್ಕ ಜತೆ ಒಂಚೂರು ಸಟ್ಟಾಯ್ಜು ಅಂದು ನಂದಳಿಕೆಗ್ ಆಂಡು ಕುಡ್ಲ ಕಂಬ್ಳಡ್ದು. ಬೊಕ್ಕ ಕಂಟಿನ್ಯೂ ಮೆಡ್ಲ ಒಂದೇ ಬತ್ತು ನಂದಳಿಕೆ. ಬೊಕ್ಕ ಭಟ್ರೆಗ್ ಎಂಕ್ಲು ಪೊಗ್ಗಿಯೊಕ್ಕ ನಂದಳಿಕೆಗ್ ಒಂಜಿ ಲಕ್ಕಿನ ದಾವಂಡ. ಸ್ವಲ್ಪ ಆಪುನಕ್ಲೆ. ಸ್ವಲ್ಪ ಸುಮಾರು ಕಂಬ್ಳ ಒಂಜಿ ಇರ್ನ ಐಕ್ಕಲ ಕಂಬ್ಳಡದನ್ನ ಒಂಜಿ ಆಜಿ ಏಳು ಕಂಬ್ಳ ಆಯೊಕ್ಕ ಅವ್ಲು ಐಕ್ಕಲಾಡ್ಲದಲ್ಲ ಎರ್ಲೆನ ಮಿಸ್ಟೇಕ್. ಎಂಗ್ಲ ಈ ಸಾರಿ ಎರ್ಲು ಸೋತದ ಎರ್ಲೆನ ಮಿಸ್ಟೇಕ್ ಇಡತ್ತು ಇಂತ ಜನಕ್ಲ ಮಿಸ್ಟೇಕ್ ಇಡು ಅದು ಬುಡ್ಪಾವನ ಮಿಸ್ಟೇಕ್ ಇಡು ಅಲ್ಪನೇ ಎರ್ಲು ಹಾಲಾದ್ ಸೋತಿನ ತಂದೆ. ಬೊಕ ಪ್ರತಿ ಕಂಬ್ಳಡ್ಲ ಎಂಗ್ಲೇರು ಲಕ್ಕದ ಹಾಲಾದಿ ಪಾರ್ದೆ ಹಾಕುನ ಫಿನಿಶಿಂಗ್ ಐನ್ ಬಕರಿಪ್ನಾಗ ಪಾರ್ದೆ ಹಾಕುನ ಅಂಡ್ ಎರ್ಲು ಪಾರ್ದ ಹಾಕುದ್ ನಾವೇ ಎಂಗ್ಲಿಗ್ ಒಂಜಿ ಖುಷಿ. ಬೊಕ ನಂದಳಿಕೆ ಪೋದು ಬಣ್ಣ ನಂದಳಿಕೆ ಭಟ್ರೆಗ್ಲ ಎಂಕ್ಲು ಪೋಯಿನ ಕಂಬ್ಳಡ್ ಎ ಬಿ ಮೆಡ್ಲ್ ಆತುಂಡು. ಅವ್ಲ ಒಂಜಿ ಕಾಟಿನ ಲಕ್ಕಂದೆ ಪನೊಲಿ. ದಾವಣ ಅರೆಗ್ ಒಂಜಿ ರಡ್ಡ್ ಮೂಜಿ ವರ್ಷ ದುಂಬು ಅರ್ನ ಪಾಂಡಿ ಇಪ್ಪುನಗ ಒಕ್ಕಾಡ್ ಅರೆಗ್ ಎ ಬಿ ಮೆಡ್ಲ್ ಆದಿತ್ತು ಗುರುಜಾನಂಡು ಗಿಡತ್ತದು. ಅಂಚ ಎಂಕ್ಲು ಪೋಯಿನ ಕಂಬ್ಳಡ್ ಅರೆಗ್ ಎ ಬಿ ಮೆಡ್ಲ್ ಆಂಡ್. ಅಂಚ ಖುಷಿ. ಬೊಕ ಅಡ್ಡುವೇಡು ಫಸ್ಟ್ ಅದು ಒಂಜಿ ತೆರೆಗ್ ಒಂಜಿ ಪವನ್ ಉಂದುಲ ತಿಕ್ಕುಂಡು. ಅವು ಒಂಜಿ ಅವ್ಲು ಕೊರ್ಪೆರ್ ಬಲ್ಲದ ಮಲ್ಲವಿಗಾಡು ಗಿಡತ್ನಾಗ ಫಸ್ಟ್ ಬತ್ತಿನ ಎರ್ಲಿನ ಗಿಡತ್ನಾಗ. ಗಿಡತನಕ್ಲೆಗ್ಲ. ಗಿಡತ್ನಾಗ ಒಂಜಿ ಪವನ್ ಅವು ಒಂಜಿ ನಡುಮಗೆರ್ ಕರುಣಾಕರ್ ಶೆಟ್ಟರ್ ಎಂದು ಕೊಂಡೋಟದಾರ್ನ ಗಿಡ ಒಂದಿತ್ತ ತೀರ್ನ ಅರ್ನ ಸ್ಮರಣಾರ್ಥ ಕೊರ್ಪೆರ್. ಅವ್ಲ ಎಂಗ್ಲ ಕಾಟಿರ್ದ ಹತ್ರ ಈ ಸರಿ ಒಂದಿತ್ತೇರು ಕಾಟಿ ಮೋಟಾರ್ದ ಹತ್ರ ಒಂದಿತ್ತೇರೆಗ್ ಜವಾನಾಗ ತಿಕ್ಕುನ ಒಂಜಿ ಖುಷಿ ಉಂಡು, ಭಯಂಕರ ಖುಷಿ ಉಂಡು. ಈ ವರ್ಷ ಎಲ್ಲ ಆತೆ ಮೆಡ್ಲು ಮಲ್ಪುವೆ. ಮೆಡ್ಲು ಮಲ್ತಂಡಲ ಮಲ್ತಿಜಿಲ್ಲ, ಎಂಕ್ಲೆ ಖುಷಿ, ಎಂಕ್ಲೆ ಏರು ಪಾರೊಂದುಂಡು ಅತೆ. ದಾಯೆ ಪಂಡ ಎಂಕ್ಲೆ 3 ಕೋಟಿ ಇಪ್ಪುನಂಡ ಉಂದು ಒಂಜಿ ಏರು, ಬೇತೆ ಎಂಕ್ಲ್ಡ ರಡ್ಡ್ ಮೂಜಿ. ವೇಣೂರು ಮೂಡುಕೋಡಿ. 3 ಕೋಟಿ ಪಂಡ ಎಂಕ್ಲೆ ನೆಟಲ ಎರು ಇಜ್ಜಿ, ಎರ್ಲಿಜ್ಜ. ಬೊಕ್ಕ ಎಂಕ್ಲೆ ಇಪ್ಪುನ ಒಂಜೇ ಏರು ಅತ್ತೆ ಉಂದು. ನಮ್ಮ ಇಪ್ಪುನ ಒಂಜೇ ಏರುದ ಹತ್ರ ನಮಕ್ ಉಂದೆಟ್ಟ ಉಂದು ಪಾರ್ನ ಮೆಡ್ಲು. ಬೇತೆ ಬೇತೆ ಟೀಮ್ ರಡ್ಡ್ ಮೂಜಿ ಉಂದಾತನ ಬೊಕ್ಕ ಒಂಜಿ ಪನ್ಪೆರ್. ಅಂಡ ನಮಕ್ ಉಂದು ಒಂಜಿ ಇಪ್ಪುನ, ಉಂದೊಂಜಿ ಪಾರ್ನ ಮೆಡ್ಲು. ಅಂಚ ಎಂಕ್ಲ ಒಂಜಿ ಊರ್ದ 3 ಕೋಟಿ ಪಂಡ ಈತೆಲ್ಯ ಗ್ರಾಮ ಒಂಜಿ ಇಡೀ ಜಿಲ್ಲೆಡ್ ಒಂಜಿ ಪಸರಿಸನ ಪುದರ್. ಖಂಡಿತ, ಖಂಡಿತ. ಪ್ರಸಿದ್ಧಿ ಆತುಂಡು. ಅಂದ್, ಅಂಚ ಅದು ಎಂಕ್ಲ ಒಂಜಿ ಊರು 3 ಕೋಟಿ ಪಂಡ ಓಲ ರಪ್ಪ ಪನ್ಪೆರ್ ಅವು ಕಾಟಿರ್ದ ಹತ್ರನೇ ಎಂದು ಖಂಡಿತ ಪನೊಲಿ. ಕಾಟಿ ಮೇಲೆ ನೈನ್ ಹೊತ್ತನೆ ಅವು ತಿನ್ಪುನ ಬಾರಿ ಕಮ್ಮಿ. ತಿನಸು ಕಮ್ಮಿ. ತಿನಸ್ ಕಮ್ಮಿ. ಮರ ಹಿಡ್ದು ದೀಂಡಲ್ಲ ಬೋರ್ಡ್ ನನ್ನ ತಿನ್ಪೆ ಎಟ್ ಅರ್ಧ ಬುಡುಪೆ. ಐನ್ ಕುಡಿಯನ ಆಯ್ಕೆ ತಿನ್ಪಾವೆ. ನಾನೊಂಜಿ ಬರಿತೇರು ಮಾತ ಪಾಡು ಜಾನ್. ಪಂಡ ಉಣುಪುಲ ಈ ಗಂಜಿಲ ಕುಡುಲ ಅಂಚಿರ ಓಲ ಅಂಚಿರ ಬೋರ್ತನಾತ ತಿನ್ಪೆ, ತಿನ್ಪು ಜಿಂದಲ ಅಜ್ಜಿ ತಿನ್ಪೆ. ಅಂಡ ಬೊಕ್ಕ ಒರಿഞ്ഞ ಐನ್ ಕುಡಿಯನ ಆಯ್ಕೆ ತಿನ್ಪಾವೆ. ಪಂಡ ಬಾಯಿ ಕೊರಡ. ಬಾಯಿ ಕೊರಡ. ಅವು ಕಮ್ಲಾಡ್ಲ ಬಾಯಿ ಕೊರಡ. ಕಮ್ಲಾಡ್ಲ ತಿನ್ಪು ಜನ ಎತ್ತನ ಮುಟ್ರು ಇಚ್ಚಿ. ಕಂಬಳಟ್ಲ ಈರೆ ಕೊರ್ಪುನ. ಬಾಯಿ ಕೊರಡು ಮೊಕ್ಕಲ ಕೊರ್ಪೇರು. ಅಂದ್, ಪಂಡ ಈರ್ ಮೊಕ್ಕಲೆಲ್ಲ ಗೊತ್ತುಂಡು ಐಸ ನಾನು ಅಂಚ. ಪಂಡ ಈರ್ ಆಯನ ಪಿರೌಡೆ ಇಪ್ಪರ್ ಅಂಚ ಪಂಡ. ಪಿರವುಡೆ. ಪರ ಹೋಪನ ಪರ ಕಮ್ಮಿ. ಬಾರಿ ಕಮ್ಮಿ ಪೋತನ. ಆರೊಂಜಿ ಕಿಡೆ ಏರು ಎಂಕ್ಲ ಕಿದೆ ದುಂಬ ಉಲಿತ್ತುಂಡು, ಈದ್ ಹಿಡಿತ್ತುಂಡು ಮೂಲು ಕಿದೆ ಇತ್ತುಜಿ ಎಂಕ್ಲ. 5 ಗಂಟೆಲ್ಲ ಕೊಂದ. ಎಂಕ್ಲ ದುಂಬ ಅಪನಾಗ ಬಟ್ಟೆ ಹಿಡಿಪುನಾಗ ಅವ್ಲಿತ್ತು, ಈದ್ ಹಿಡಿಪುನಾಗ. ಎಂಕ್ಲ ಅವಾಗ 5 ಗಂಟೆ ಲಕ್ಕದು ಮುಲ್ತು ಪೋಪುನ ಅಡಿ ಮುಲ್ತುರ್ದು ಅಡೆ ಬಟ್ಟೆನೆ ಪೋದು. ಅದನ್ನ ಕಟಿ ಸೀನಿಯರ್ ಆದಿತ್ತು, ಬೊಕ್ಕ ಜೂನಿಯರ್ ಇತ್ತು. ಅಲ್ತುರ್ದು ಬೊಕ್ಕ ಕಂಬ್ಲ ಪೋಪುನ. ಇತ್ತ ಮೂಲು ಕಿದಾಟದೊಂಜಿ ಕೋಡ ಮುರನಿಗೆ 3 ವರ್ಷ ಉಂಟು. ಆಯ್ಡು ಕಾರೇನು ಫಂಕ್ಷನ್ ತೀನಂಡ ಮುರನಿ ಒಂಜಿ ಮೂಲು ಮುಟ್ಟಾಡ ಒಂಜಿ ಕೋಲ ಆದಿತ್ತು ನಲ್ಲಿ ಮೂಲಿ ಊರಡ್ಡು ಬಕ್ಕರಂಡ. ಐಡ್ದೊಕ್ಕ ಬೇತೆ ವಾ ಇಲ್ಲಡೆಲ್ಲ ಪೋರ ಆಪು ಜರಿಗೆ ಮೂಲು ಬೇಲೆ ಉಪ್ಪುನದೆ. ಅಂಚ ಆರ ಒಂಜಿ ಇತ್ತಿನ ಒಂಜಿ ಕಾಟಿ ಒಂಜಿ ಇತ್ತು ಮೆಡ್ಲು ಒಂಜಿ ಅರೆರ್ದು ಒಂಜಿ ಪನೊಲಿ. ಬೊಕ್ಕ ಎಂಕ್ಲೆಡ ಪಿದಾಯಿದ ಜನ, ಈ ಸಂಬಳದ ಜನ ಗಿಂಬಳದ ಜನ ಏರ್ಲಿಜ್ಜಿರ್ ದೇ ಮೇರ್ ಬಟ್ರೆ ನನ್ನಿ ನಿಂಬೆ ಬರಿತಿಲ್ಲದೆ ಆರು ಬಟ್ರೆನ ಮೆಗ್ಗಿ ಯಾನ್ಲ ಮುಲ್ಪದಿಲ್ಲ. ಮೊಕ್ಲು ಪೂರ ಎಂಗ್ಲು ಜವಾನರು. ಬತ್ತ ಕಟ್ಟುನ ಬತ್ತ. ಅಲ್ಲ, ಅಕ್ಲು ಪೂರ ಕಟ್ಟು. ಅಕ್ಲು ಬತ್ತದು. ಎಂಗ್ಲೆಂಡ್ ಸಂಬಳ ಆಯ್ತು ನೆಕ್ಕೊಂದು ಏರ್ಲಿಜ್ಜರ್ ಪೂರ ಒಂಜೇ ಲೆಕ್ಕ, ಒಂಜೇ ಇಲ್ಲದ ಲೆಕ್ಕ ತೂವೊಂದುಲ್ಲ. ಎಂಗ್ಲೆಂಡ್ ಪಿದಾಯಿದ ಜನ ಅಂಚೆ ಇಂಚೆ ಏರ್ಲಿ ಕಂಬ್ಲಾಗ್ಲ ಎಂಕೂಲೆ ಬರ್ಪುನ ಇತೇ ಜನ ಬರ್ಪುನ. ಎಂಕ್ಲು ಪೋಜಿಂಡ. ಪಿದಾಯಿದಕ್ಲು ಏರ್ಲಿಜ್ಜ. ಪಿದಾಯಿದಾರ್ ಪಂಡ ಸಸ್ಸನ್ನೆ ಒಂಜಿ ಇತ್ತು. ಆರ್ ಎಂಗ್ಲ ಒಂಜಿ ಟೀಮ್, ಆರ್ ಒಂಜಿ ಟೀಮ್ ದ ಒಂಜಿ ಎಂಗ್ಲ ಬ್ಯಾಕ್ ಬೋನ್. ದಾಯೆಪಂಡ ಎಂಕ್ಲೆಡ್ ಎಕ್ಸ್ಪೀರಿಯನ್ಸ್ ಪೂರ ಕಮ್ಮಿ. ಒಂದು ಎಂಕ್ಲೆ ಪೂರ ಎಕ್ಸ್ಪೀರಿಯನ್ಸ್ ಕಮ್ಮಿ. ಆರ್ ಒಂಜಿ ಇತ್ತಿನ ಸಸ್ಸನ್ನ ಇನ್ನ ಆಪುಗ ಇಂಚ ಇಂಚ ಮಲ್ಪುಗ, ಇಂಚ ಇಂಚ ತಪ್ಪುಗ, ಇಂಚ ಇಂಚ ಕಟ್ಟುಗ ಅಂಚ ಪಾಂಡದ ಕೊರ್ಪೇರು. ಆರ್ ಒಂಜಿ ಇತ್ತಿನ ಎಂಕ್ಲೆಗ್ ಧೈರ್ಯ. ವೀಕ್ಷಕರೇ, ಇನ್ನಿತ್ತ ವಿಡಿಯೋಡು ವೇಣೂರು ಮೂಡುಕೋಡಿ ಕಾಟಿನ ಬಗ್ಗೆ ತೆರೆಯೊಂದು ಬತ್ತ. ಅವತ್ತಂದೆ ಮೂಡುಕೊಡಿದ ಕಾಟಿ ಬುಕ್ಕ ಇರುವಲ್ದ ಮುನ್ನನು ದಪ್ಪೊಂದು ಲೈತೇರು. ಐತ ಬಗ್ಗೆಲ ನಮಕ್ ಕಂಬಳದ ಅನುಭವಿ ಹಿರಿಯ ಓಟಗಾರರು ಅಳದಂಗಡಿ ಸತೀಶ್ ದೇವಾಡಿಗರು ಬೊಕ್ಕ ಮೂಡುಕೋಟಿದ ರಮೇಶ್ ಅಣ್ಣೆ ಮಾತ ಮಾಹಿತಿಯನ್ನೆಲ್ಲ ಕೊರಿಯರು. ಕಂಬಳ ರಿಲೇಟೆಡ್ ನನಾದ ಇಂಚಿನ ವಿಡಿಯೋಸ್ ಎಂಕ್ಲ ಚಾನೆಲ್ ಬರ್ಪುಂಡು. ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತಿಂಡ ಪ್ಲೀಸ್ ಶೇರ್ ಮಲ್ಪ್ಲೆ, ಅಂಚನೆ ಲೈಕ್ ಮಲ್ಪ್ಲೆ, ಬೊಕ್ಕ ಕಾಮೆಂಟ್ ಮಲ್ಪ್ಲೆ. ನನರು ತೆಕ್ಕಗ. ನಮಸ್ಕಾರ.